Hi, hello, ನಮಸ್ತೆ. ಮಾತೆರ್ಲ ದಾದ ಮಲ್ತೊಂದುಲ್ಲೆರ್? ಯಾನ್ ನಿಕಲ್ಡ ಪಾತೆರೊಂದುಲ್ಲೆ. ನಿಕುಲು ತೂವೊಂದುಲ್ಲೆರ್ ವಿಜಯ್ ಲಾಕ್ಸ್ ಬೆದ್ರ. ಬೊಕ್ಕ ಎಂಚ ಉಲ್ಲರ್ ಮಾತೆರ್ಲ? ಚಾ ಪರಿಯರ? ಯಾನ್ ಒಂಜಿ ಇತ್ತೆ ತಿಂಡಿ ಮಲ್ಪುಗ ಅಂದಾಜಿ ಮಲ್ತೊಂದುಲ್ಲೆ. ಉಂದು ತೂಲೆ ಎಂಕಲ್ನ ಇಲ್ಲದ ಕೈತಲ್ ದೀತಿನಂಚಿನ ಒಂಜಿ ಪಾಟ್ ಡ್ ಪೂರ ಒಂಜಿ ಕ್ರೋಟನ್ ಗಿಡ ದೀತೆ. ಎಂಕ್ ಗಿಡಕುಲು ಪಂಡ ಮಸ್ತ್ ಇಷ್ಟ. ನಿಕಲ್ಡ ದುಂಬುಲ ಪಂತೆ. ಅಂಚ ಒಂಜಿ ಗಿಡಕ್ಲೆನ ಮಾತ ನಿಕ್ಲೆಗ್ ತೋಜ್ಪಾವೊಂದುಲ್ಲೆ. ಅಂಚ ಇತ್ತೆ ಇನಿ ಒಂಜಿ ತಿಂಡಿ ಮಲ್ಪುಗ ಅಂದಾಜಿ ಮಲ್ತೊಂದುಲ್ಲೆ. ಕಾಂಡೆ ಆನಗ ನಮ ತಿಂಡಿ ದಾದ ಮಲ್ಪುನು ದಾದ ಮಲ್ಪುನು ಮನ್ಪುನ ಒಂಜಿ ಮಂಡೆ ಬೆಚ್ಚ ಮಲ್ತೊಂದಿಪ್ಪುವ. ವಾ ಥರತ ತಿಂಡಿ ಮಲ್ತುಂಡ ಆವು. ದಿನಾಲ ಒಂಜೇ ಥರ ತಿನರೆ ಏರೆಗ್ಲ ಇಷ್ಟ ಆಪುಜಿ. ಅಂಚ ಬೊಕ್ಕ ಅವತ್ತೊಂದು ಜೋಕುಲು ಇತ್ತುಂಡ, ಎಲ್ಲೆಲ್ಲೆ ಜೋಕುಲು ಮಾತ ಇತ್ತಿನಕ್ಲೆಗ್ ವಾ ಥರ ಮಲ್ಪೊಡು ಪಂಡುದು ಯಾನ್ ಇನಿ ಪನೊಂದುಲ್ಲೆ. ಬೊಕ್ಕ ಜೋಕುಲು ಮಾತ ಈ ಕ್ಯಾರೆಟ್, ಬೀಟ್ರೂಟ್ ತರಕಾರಿ ತಿನರೆ ಕೇನುಜೆರ್. ಅಂಚಿತ್ತಿನಕ್ಲೆಗ್ ಇನಿ ಒಂಜಿ ವೀಡಿಯೋ ಪನೊಂದುಲ್ಲೆ. ಇನಿ ನಮ್ಮ ದಾದ ಮಲ್ಪುಗ ಅಂದ್ ತೂಲೆ, ಎಂಕಲ್ನ ಪುಚ್ಚೆದ ಕಿನ್ನಿಲು ಗೊಬ್ಬೊಂದುಲ್ಲ. ಐತಲ ಒಂಜಿ ವೀಡಿಯೋ ನಿಕ್ಲೆಗ್ ದೇತ್ ತೋಜ್ಪಾವೊಂದುಲ್ಲೆ. ಬೊಕ್ಕ ಮಾತೆರ್ಲ ವೀಡಿಯೋ ಇಷ್ಟ ಮಲ್ಪರೆ, ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ್ ಲಾಕ್ಸ್ ಬಿದ್ರ ಸಬ್ಸ್ಕ್ರೈಬ್ ಮಲ್ದಿರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಮ ಇನಿ ಇತ್ತೆ ಒಂಜಿ ಲೈಕ್ ಕೊರ್ಪಿನೆನ್ ಮದಪೊಡ್ಚಿ. ನಮ ಇತ್ತೆ ಒಂಜಿ ವೀಡಿಯೋ ತೂಕ. ಇತ್ತೆ ಒಂಜಿ ದೋಸೆ ಮಲ್ದ ಮಲ್ಪುವಾಗ ಮಲ್ಪುಗ. ಅವು ಕ್ಯಾರೆಟ್ ದೋಸೆ ಎಂಚ ಮಲ್ಪುನು ಉಂದು ತೋಜ್ಪಾವೆ. ಇತ್ತೆ ತೂಲೆ, ಒಂಜಿ ಕ್ಯಾರೆಟನ್ನು ಈ ಥರ ನಮ್ಮ ಮೂರೊನ್ಗ. ಇತ್ತೆ ಇತ್ತತ್ ಮಲ್ಲ ಕ್ಯಾರೆಟ್ ಮೂರೊಂದೆ. ಅಂಚೆನೆ ಒಂಜಿ ಐಕ್ ತಾರಾಯಿ, ಒಂಜಿ ಕಾಲು ತಾರಾಯಿ ಪಾಡ್ದೆ. ಅಂಚೆನೆ ಒಂಜಿ ಎಲ್ಯ ಒಂಜಿ ತೆಕ್ಕರೆಲ್ಲ ಪಾಡ್ದೆ. ಉಂದು ಮಾತ ಜೋಕುಲು ತಿನ್ಪುಜೆರ್ ತೂಲೆ ನಮ್ಮ ಕೊರುಂಡ. ಐವೆನ್ ನೀರು ಪಾಡಂದೆ ಅಂಚೆನೆ ಒಂಜಿ ನಮ್ಮ ಒಂಜಿ ಪೊಡಿ ಮಲ್ತ್ ಕನತ್ತೆ. ಪೊಡಿ ಮಲ್ತ್ ಕನತಿನ ದಾಯೆಗಂದು ಪಂಡ, ಅಂಚೆನೆ ನಮ್ಮ ಕಡೆ ಪೋಂಡ ಐಟ್ ಪೀಸ್ ಪೀಸ್ ಉರಿ ಉಂಡು. ಐಕೋಸ್ಕರ ಅರಿ ಪಾಡ್ದು ನಮ್ಮ ಒಟ್ಟಿಗೆ ಕಡೆಕ್ಕ ಅಂದ್. ಅಂಚ ಪೊಡಿ ಮಲ್ತ್ ಕನತ್ತದು ನಮ್ಮ ಒಂತೊಂತೇನೆ ಅರಿತ ಒಟ್ಟುಗು ಪಾಡ್ದು ಕಡೆವೊಡು. ಒಂಜಿ ನೀರು ದೋಸೆ ಕಡೆಯಿನಲ್ಕನೆ ಕಡೆವೊಡು. ತೂಲೆ, ಈ ಥರ ಒಂಜಿ ಅಂಚನೆ ಕಡೆದ್ ಪತೊಂಬತ್ತೆ. ನಮ್ಮ ನಾನ ಮಾಮೂಲಿ ಒಂಜಿ ದೋಸೆ ಮಲ್ಪ ತೂಲೆ, ಅವೇ ಥರ ಒಂಜಿ ಕಾವಳಿ ದಿವೊನ್ಗ. ಕಾವಳಿ ದೀದ್ ಐಕ್ ಎಣ್ಣೆ ಪೂಜಿದ್, ಮಾಮೂಲಿ ಕಾವಲಿ ದಿವೊನ್ಗ. ಮಾಮೂಲಿ ಕಾವಲಿ ದಿವೊಂದು ಐಕ್ ಎಣ್ಣೆ ಪೂಜಿದ್ ನಮ್ಮ ದೋಸೆ ಮಲ್ಪುಗ. ಉಂದು ನಮ್ಮ ನೀರು ದೋಸೆದ ಲೆಕ್ಕನೆ ಮಲ್ಪೊಲಿ. ರಡ್ಡ್ ಥರಲ, ರಡ್ಡ್ ಥರಲ ಮಲ್ಪೊಲಿ. ಒಂಜಿ ಸೈಡ್ ಮಡ್ತುದ್ಲ ಮಲ್ಪೊಲಿ. ಲಾಯ್ಕ್ ಮಲ್ತ್ ಕಾಯೋಡು. ತೂಲೆ, ಈ ಥರ ಪಾಡೊಂದುಲ್ಲೆ. ಉಂದು ಜೋಕ್ಲೆಗ್ ಕಲ್ಲರ್ಲ ಇಷ್ಟ ಆಪುಂಡು. ನಮ್ಮದಲ ನೆಕ್ ಕಲ್ಲರ್ ಪಾಡ್ದು ಜಾತೆ. ಕಲ್ಲರ್ಲ ಇಷ್ಟ ಆಪುಂಡು ಜೋಕ್ಲೆಗ್. ಅಂಚನೆ ಒಂಜಿ ತಿನರ್ಲ ಇಷ್ಟ ಮಲ್ಪುವೆರ್. ಎಲ್ಲೆ ಜೋಕ್ಲೆಗ್ ಮಾತ ಇಂಚಿನ ದೋಸೆ ಮಾತ, ಕಲ್ಲರ್ ಕಲ್ಲರ್ದ ದೋಸೆಲು ಮಾತ ಇಷ್ಟ ಆಪುಂಡು. ಬೊಕ್ಕ ಅಕ್ಲೆಗ್ ಬಾಯಿಗ್ ತಿಕ್ಕುಜಿಂದಾಂಡ ಎಂಚಿನಂದ್ ಗೊತ್ತುಲ ಆಪುಜಿ. ಅಂಚಾದ್ ನಂಕಲ ಇಷ್ಟ ಆಪುಂಡು, ಅಕ್ಲೆಗ್ಲ ಇಷ್ಟ ಆಪುಂಡು. ಅಂಚಾದ್ ಯಾನ್ ಕ್ಯಾರೆಟ್ದ ಒಂಜಿ ಈ ಥರ ದೋಸೆ ಮಲ್ತುದೆ. ಬೊಕ್ಕ ಕಟ್ ಮಲ್ತ್ ಪಾಡ್ದ್ಲ ಮಲ್ಪೊಲಿ. ಅವು ಜೋಕುಲು ಮಾತ ಪೀಸ್ ಪೀಸ್ ದೆಕ್ ದೆತ್ತಾಕುವೆರ್. ಇತ್ತೆ ಒಂದು ನಮ್ಮ ಈ ದೋಸೆಲೆನ್ ಪೂರ ಮಲ್ತೊನ್ಗ. ಬೊಕ್ಕ ನಿಕ್ಲೆಗ್ ಎಂಚ ಆಪುಂಡು ವೀಡಿಯೋ? ಇಷ್ಟ ಇಷ್ಟ ಆಪುಂಡೆ? ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪಿನೆನ್ ಮದಪೊಡ್ಚಿ. ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆಂದ್ ಕೇನೊಂದುಲ್ಲೆ. ಬೊಕ್ಕ ಬೇತೆ ಬೇತೆ ಥರತ ವೀಡಿಯೋ ಮಲ್ಪರೆ ಪ್ರಯತ್ನ ಮಲ್ಪುವೆ. ನಿಕ್ಲೆಗ್ ವಾ ಥರತ ಬೋಡು ವೀಡಿಯೋ ಪನ್ಲೆ. ಅವೆ ಕಡ್ಲೆದ ಗಸಿ ಕೇಂದರ್ ಪಾಡ್ಗ. ಬೊಕ್ಕ ಅಂಚನೆ ಬೇತೆ ಬೇತೆ ವಾ ಥರ ಬೋಡುಂದು ಪನ್ಲೆ. ತೂಲೆ, ಈ ಥರ ದೋಸೆ ಆಂಡ್. ದೋಸೆಕ್ ಲಾಯ್ಕ್ ಮಲ್ತ್ ಇಂಚೆನೆ ಕಾಯೋಡು. ಕಾಯಿಜಿಡ ನಂಗೆ ಆತ್ ಎಡ್ಡೆ ಆಪುಜಿ. ಚಟ್ನಿ, ಕಾಯಿ ಮುಂಚಿದ ಚಟ್ನಿ. ಕಾಯಿ ಮುಂಚಿ ಚಟ್ನಿ ಮಲ್ತದು ಈ ಥರ ದೋಸೆ ಮಲ್ತದೆ. ನಾಲ್ ಮಡಿಕೆ ಮಲ್ತ್ ಇಂಚ ನೀರು ದೋಸೆದ ಲೆಕ್ಕಲ ಮಡ್ಪೊಲಿ. ಎಲ್ಲೆ ತಿಕ್ಕುವೆ ಎಡ್ಡೆ ವಿಡಿಯೋಡು. ಬಾಯ್.